ಹಲೋ ಪುಡ್ಯನೊಂದುಲ್ಲೆ ಮಾತೆರೆಗ್ಲಂ ಇನಿಯಾನ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಎ ಐ ಐತ ಬಗ್ಗೆ ಒಂಜಿ ಎಲ್ಲಿ ಅಪ್ಲಿಕೇಶನ್ ಜಾವದ ಅಪ್ಲಿಕೇಶನ್ ಮಲ್ತುದು ನಿಕ್ಲೆಗ್ ಕ್ರಿಯೇಟ್ ಮಲ್ತುದು ಎಲ್ ಎಲ್ ಎಮ್ ಲ್ಯಾಂಗ್ವೇಜ್ ಮಾಡೆಲ್ ಇಪ್ಪುಂಡು ಆ ಲ್ಯಾಂಗ್ವೇಜ್ ಮಾಡೆಲ್ ದಾದ ಪಂಡ ಐಟ್ ಮಸ್ತ್ ಇನ್ಫಾರ್ಮೇಷನ್ ವೆಕ್ಟರ್ ಡೇಟಾಬೇಸ್ ಮಸ್ತ್ ಇನ್ಫಾರ್ಮೇಷನ್ ಐಟ್ ಆ್ಯಡ್ ಆದುಪ್ಪುಂಡು ಆ ಇನ್ಫಾರ್ಮೇಷನ್ ನಮಕ್ ಏನ್ಯ ಕ್ವೆಶನ್ಗ್ ಈಕ್ವಲ್ ಆದ ಆ ಡಿ ಬಿಡ್ ನಾಡ್ದು ಎಂಕ್ಲೆಗ್ ಕೊರ್ಪುಂಡು ಅವು ಇತ್ತಿನ ಡೇಟಾ ಮ್ಯಾಚ್ ಮಲ್ತುದು ನಮಕ್ ಐಕ್ ಈಕ್ವಲೆಂಟ್ ಡೇಟಾ ಕೊರ್ಪುಂಡು ನಮ್ಮ 100% ಅಕ್ಯುರೇಟ್ ಅನ್ ಪಂಡ್ರೆ ಆಪುಜಿ ಬಟ್ 99% ಅಕ್ಯುರೇಟ್ ಆದುಪ್ಪುಂಡು ಬೇಸ್ಡ್ ಆನ್ ದ ಲ್ಯಾಂಗ್ವೇಜ್ ಡೇಟಾ ಸ್ಟೋರ್ಡ್ ಅಂಚ ಇದು ಲ್ಯಾಂಗ್ವೇಜ್ ಮಾಡೆಲ್ ಮಸ್ತ್ ಬೆತೆ ಬೆತೆ ಸೈಜ್ ಉಪ್ಪುಂಡು ಒಂಜೊಂಜಿ ಇತ್ತೆ ಸೈಜ್ ಜಾಸ್ತಿ ಆಯ್ಲಕ್ಕನೆ ಐತ ಲೋಡ್ ಜಾಸ್ತಿ ತಿತ್ತೊಂದುಂಡು ಲ್ಯಾಪ್ಟಾಪ್ದ ಇತ್ತೆ ಮಲ್ಲ ಮಲ್ಲ ಇತ್ತೆ ಎ ಮೋಡ್ ಚಾಟ್ ಜಿ ಪಿ ಟಿ ಮತ್ತು ಅದು ಮಲ್ತೊಂದುಲ್ಲೆರ್ ಬಂಡ ಅವು ಓಪನ್ ಎ ಐ ಪನ್ಪುನ ಕಂಪನಿದ ಕಲ್ನ ಚಾಟ್ ಜಿ ಪಿ ಟಿ ಕಲ್ನ ಮಸ್ತ್ ಹೈ ಎಫಿಷಿಯಂಟ್ ಮಸ್ತ್ ಪವರ್ಫುಲ್ ಪಿ ಸಿ ಯೂಸ್ ಮಲ್ಪೇರ್ ಬಟ್ ಇಂದು ಎನ್ನ ಲ್ಯಾಪ್ಟಾಪು ಆತ್ ಕೆಪಾಸಿಟಿ ಇಜ್ಜಿ ಅಂಚ ಯಾನ 3 GB ಒಂಜಿ ಎಲ್ ಎಲ್ ಎಮ್ ಡೌನ್ಲೋಡ್ ಮಲ್ದೆ ಲಾಮಾ ಪಂಡದು ಡೌನ್ಲೋಡ್ ಮಲ್ತದೆ ಅವಿನ ಜಾವಡ್ ಇಂಟಿಗ್ರೇಷನ್ ಮಲ್ತದೆ ಅವಿತ್ತ ಇನ್ಫಾರ್ಮೇಷನ್ ನಿಕ್ಲೆಗ್ ಈ ವಿಡಿಯೋಡ್ ಕೊರ್ರೆಗುಲ್ಲೆ ನಿಕಲ ಮಾತೆರ್ನ ಸಪೋರ್ಟ್ ಬೋರ್ಡು ಸೊಲ್ಮೆಲು. ನಮಸ್ತೆ. ಇತ್ತೆ ಏನೊಂಜಿ ಸ್ಪ್ರಿಂಗ್ ಬೂಟುಡು ಜಾವ ಪ್ರೋಗ್ರಾಮ್ ಬರೆತೆ. ಸ್ಪ್ರಿಂಗ್ ಬೂಟುಡು ಜಾವ ಪ್ರೋಗ್ರಾಮ್ ದಾದ ಮಲ್ಪುಂಡು ಪಂಡ ಇತ್ತೆ ಎನ್ನ ಲೋಕಲ್ಡ್ ಲ್ಯಾಂಗ್ವೇಜ್ ಮಾಡೆಲ್ ಇನ್ಸ್ಟಾಲ್ ಮಲ್ದೆ. ಎ ಲ್ಯಾಂಗ್ವೇಜ್ ಮಾಡೆಲ್ ಆ ಲ್ಯಾಂಗ್ವೇಜ್ ಮಾಡೆಲ್ ಒಂದು ಓಲಾಮ ಬಂದು ಓಲಾಮ ಲ್ಯಾಂಗ್ವೇಜ್ ಮಾಡೆಲ್ನ ಆಕ್ಸೆಸ್ ಮಲ್ತದ ನಮ್ಮ ದಾದ ಕ್ವೆಶನ್ ಕೇನ್ವನ ಆ ಕ್ವೆಶನ್ಗೆ ಆನ್ಸರ್ ಮಲ್ಪಲೆಕ್ಕ ಇತ್ತೆ ಒಂಜಿ ಕಂಟ್ರೋಲರ್ ಬರುತ್ತೆ ಕಂಟ್ರೋಲರ್ದು ಚಾಟ್ ಮಾಡೆಲ್ ಕಾಲ್ ಮಲ್ತದು ಲ್ಯಾಂಗ್ವೇಜ್ ಮಾಡೆಲ್ನ ಆಕ್ಸೆಸ್ ಮಲ್ಪೆ ಎನ್ನ ಲೋಕಲ್ದ ಲ್ಯಾಂಗ್ವೇಜ್ ಮಾಡೆಲ್ನ ಆಕ್ಸೆಸ್ ಮಲ್ಪರೆ ಯು ಆರ್ ಎಲ್ ಮೂಲುಂಡು. ಸೊ ಮೂಲು ಯು ಆರ್ ಎಲ್ ಎಂಟರ್ ಮಲ್ತದು ಇತ್ಯಾನ ಮೆಸೇಜ್ ಮೂಲಪ ಪಾಸ್ ಮಲ್ತೊಂದುಲ್ಲೆ ಎ ಪಿ ಐ ಲ್ಯಾಂಗ್ವೇಜ್ ಮಾಡೆಲ್ ಎ ಪಿ ಐ ಬರುತ್ತೆ. ಎ ಪಿ ಐ ಬಿಟ್ಟು ಇತ್ತೆ ಎನ್ನ ಕ್ವೆರಿ ಬರೆಯೊಂದುಲ್ಲೆ ಮೆಸೇಜ್ ಬರೆಯೊಂದುಲ್ಲೆ ಡೂ ಯು ನೋ ತುಳು ಲ್ಯಾಂಗ್ವೇಜ್ ಇಂಚೆನ್ ಎ ಪಿ ಐಗೆ ಪಾಸ್ ಮಲ್ತೊಂದುಲ್ಲೆ ತೂಕ ಅವು ಎ ಐ ಎಂಜಿನ್ಗೆ ಪೋಪುಂಡ ತೂಕ ಇತ್ತೆ ವೆಯ್ಟ್ ಮಲ್ಪುಗ ಒಂದು ಪ್ರೈವೇಟ್ ಬ್ರೌಸಿಂಗ್ ಇಂದ ಯೂಸ್ ಮಲ್ತೊಂದುಲ್ಲೆ ಪಂಡ ಹಿಸ್ಟ್ರಿ ಪೂರ ಸ್ಟೋರ್ ಆವೊಂದಿಲೆಕ್ಕ ಕ್ಲೀನ್ ಆದ್ ಕವರ್ ಆವಡ್ ಪಂಡದು ಇತ್ತೆ ಎ ಎಂಜಿನ್ ಎನ್ನ ಕ್ವಶನ್ ಅನ್ನು ಪ್ರಾಸೆಸ್ ಮಲ್ತೊಂದುಂಡು ತೂಕ ಔಟ್ಪುಟ್ ಬರ್ಪುಂಡ ಇಜ್ಜಂದ್ ವೆಯ್ಟ್ ಮಲ್ಪುಗ ಕೋಡ್ ಉರ್ದಲ ಇಶ್ಯೂ ಇತ್ತನ ಗೊತ್ತಾಪುಂಡು ನಮಕ್. ಇತ್ತೆ ಸ್ಪ್ರಿಂಗ್ ಬೋರ್ಡ್ ಅಪ್ಲಿಕೇಶನ್ ಅಲ್ಲಿ ಇತ್ತೆ ಯಾನ್ ಪಾಸ್ ಮಲ್ತಿನ ಮೆಸೇಜ್ ಇಡೇ ಪಾಸ್ ಆದ್ ಅವು ಎ ಎಂಜಿನ್ಗೆ ಕೊರ್ಪುಂಡು. ಎ ಎಂಜಿನ್ ರೆಸ್ಪಾನ್ಸ್ ಬರ್ಪುಂಡ ಐಕ್ ತೂಕ ಇತ್ತೆ ಆನ್ಸರ್ ಬತ್ತನ ಇಜ್ಜಂದ್ ತೂಕ ಎಕ್ಲಿಪ್ಸ್ಡ್ ಸ್ಪ್ರಿಂಗ್ ಬೂಟ್ ಅಪ್ಲಿಕೇಶನ್ ದಾಲ ಇಶ್ಯೂ ಉಂಡ ನಿಜ್ ಇಶ್ಯೂ ಇತ್ತಂದ ಇದು ಪೊರ್ತು ಬೈದು ಇಶ್ಯೂ ದಾಲ ಇಜ್ಜಿ ಅಪಂಡ ಐಕ್ ಟೈಮ್ ದೆತ್ತೊಂದುಂಡು ಮಾಡೆಲ್ ಆನ್ಸರ್ ಮಲ್ಪರೆ ತೂಕ ಏತ್ ಪೊರ್ತು ದೆತ್ತೊಂದುಂಡು. ಒಂದು ನಮ್ಮ ಲ್ಯಾಪ್ಟಾಪ್ದ ರ್ಯಾಮ್ ಸೈಜ್ ಅದು ಮೆತ್ತುಪ್ಪುಂಡು. ಲ್ಯಾಪ್ಟಾಪ್ದ ರ್ಯಾಮು ಬೊಕ್ಕ ಪ್ರಾಸೆಸರ್ ಎಡ್ಡೆ ಬರ್ಪುಂಡು. ಬೇಗ ಕ್ವಿಕ್ ರಿಸಲ್ಟ್ ಬರ್ಪುಂಡು ಇಜ್ಜಿಂಡ ಸ್ಲೋ ರಿಸಲ್ಟ್ ಬರ್ಪುಂಡು. ಇತ್ತೆ ಎನ್ನ ಒಂದು ಎ ಮಾಡೆಲ್ ಒಂದು 3 GB ಎ ಮಾಡೆಲ್ ಲಾಮಾ 3.1 ಮಾಡೆಲ್ ಲಾಮಾ ಮಾಡೆಲ್ ತೂಕ
ಓ ಮಾಡೆಲ್ ತೂಕ ಓಪನ್ ಆವೊಂದಿಜ್ಜಿದೆ ಪಂಡ ಲೋಡ್ ಹೆವಿ ಉಂಡು ಲ್ಯಾಪ್ಟಾಪ್ ಟೈಮ್ ದೆತ್ತೊಂದುಂಡು ಲ್ಯಾಪ್ಟಾಪ್ ಒಂದು ಓಲಮ ಐತ ಲಾಮ 3.1 ಕೋಲನ್ 8 ಬಿಲಿಯನ್ ಅದು 3 GB ಉಂಡು ಒಟ್ಟು ಡೇಟಾ ಇಜ್ಜಿ ಇತ್ತೆ ಬೇತೆ ಮಾಡೆಲ್ ಬೋರ್ಡ್ ಅಂಡ ಡೌನ್ಲೋಡ್ ಮಲ್ತೊನೋಡು ಇತ್ತೆ ಒಂಜಿ ವೇಳೆ ಒಂದು ಮಾಡೆಲ್ ಅಂಡಿಗೆ ತುಪ್ಪುಡು ಓ ಮಾಡೆಲ್ ಬೋರ್ಡು ಆ ಮಾಡೆಲ್ ಸರ್ಚ್ ಮಲ್ತೊನಲ್ಲಿ ಅವೆನ್ನ ಡೌನ್ಲೋಡ್ ಮಲ್ಪೊಡು ಎನ್ನ ಲ್ಯಾಪ್ಟಾಪ್ ಆತು ಸ್ಪೇಸ್ ಲೆಜ್ಜಿ ಒಂಜಿ ಬೊಕ್ಕ ಆ ಸರ್ಚ್ ಮಲ್ಪುನ ಕೆಪಾಸಿಟಿ ಇಲ್ಲ ಎನ್ನ ಲ್ಯಾಪ್ಟಾಪ್ ಇಜ್ಜಿ ಅಂಚೆ ಯಾನ್ ಒಂದು ಬೇಸಿಕ್ ಮಾಡೆಲ್ ಡೌನ್ಲೋಡ್ ಮಲ್ತುದೆ ತುಕ ಒಂದು ಲೋಡ್ ಆವೊಂದುಂಡು ಅವು ಕ್ವಶ್ಚನ್ ಉದ್ದ ಉಂಡೆ ಅಂಚೆ ಟೈಮ್ ದೆತ್ತೊಂದುಂಡು ತುಕ ವೇಟ್ ಮಲ್ಪುಗ. ಓಕೆ ಆನ್ಸರ್ ಬತ್ತಂಡು ನಮಕೇಂದಿನಿ ಡೂ ಯು ನೋ ತುಳು ಲ್ಯಾಂಗ್ವೇಜ್ ಇಂದು ತುಳು ಭಾಷೆದ ಇನ್ಫಾರ್ಮೇಷನ್ ಏತು ಮತ ಆ ಲ್ಯಾಂಗ್ವೇಜ್ ಡೇಟಾಬೇಸ್ಡ್ ಸ್ಟೋರ್ ಆತಂಡ ಅವು ಬತ್ ಅವು ಇತನೆಕ್ ಎಂಕ್ಲಿಗ್ ಪ್ರೊವೈಡ್ ಮಲ್ತಂಡು ಆಸ್ ಅ ರಿಸಲ್ಟ್ ಪಂಡ API ಕಾಲ್ಗ್ ರೆಸ್ಪಾನ್ಸ್ ಆದ್ ಬೈತಂಡ ಪಂಡ ಮುಲ್ಪ ಒಂದು ಪ್ರಾಂಪ್ಟ್ ದ ಕಂಟೆಂಟ್ ರಿಟರ್ನ್ ಆದ್ ಅವು ಎಂಕ್ಲಿಗ್ API ಕಾಲ್ ರಿಟರ್ನ್ ಆದ್ ಬೈತಂಡ ಅಂಚ ಮುಲ್ಪ ನಿಕ್ಲಿಗ್ ತೂವರ ತೋಜುಂಡಿತ್ತೆ ಮುಲ್ಪ ಈತ ಡೇಟಾ ಬೈತಂಡ ಸೊ ಕೂಡ ಫರ್ದರ್ ಇನ್ಫಾರ್ಮೇಶನ್ ಕೇನುಡು ಇಫ್ ವಿ ಯೂಸ್ ರೋಮನೈಸೇಷನ್ ಸ್ಕ್ರಿಪ್ಟ್ ಲ್ಯಾಂಗ್ವೇಜ್ ನೌ ವುಡ್ ಯು ಲೈಕ್ ಟು ಆಸ್ಕ್ ಸ್ಪೆಸಿಫಿಕ್ ಕ್ವೆಶನ್ ಆರ್ ಎಂಗೇಜ್ ಇನ್ ಕಾನ್ವರ್ಸೇಷನ್ ಇನ್ ತುಳು ಫರ್ದರ್ ಕ್ವೆಶನ್ ಐಕ್ ನಮ್ಮ ಕಾನ್ವರ್ಸೇಷನ್ ಕಂಟಿನ್ಯೂ ಮಲ್ಪೊಲಿ ನೆತ್ತ ಮಾತ ಇನ್ಫಾರ್ಮೇಷನ್ ನನ್ನ ದುಂಬದ ಸೆಷನ್ ಕೊರೊಂದುಲ್ಲೆ ಒಂಜಿ ಎಲ್ಯ ಟ್ಯುಟೋರಿಯಲ್ ಸುರುತ್ತ ಇಂಟ್ರಡಕ್ಷನ್ ಟ್ಯುಟೋರಿಯಲ್ ನನ್ನ ದುಂಬಗ್ ಏದ ಪ್ರಾಂಪ್ಟ್ ಎಂಚ ಬರೆಪುನು ಎಂಚ ಕಸ್ಟಮೈಸೇಷನ್ ಮಲ್ಪುನು ಐತ ಕಂಪ್ಲೀಟ್ ಡೀಟೇಲ್ ಜಾವಡ್ .NET ಇಜ್ಜಿನ ಪೈಥಾನ್ ಬೆತೆ ಬೆತೆ ಲ್ಯಾಂಗ್ವೇಜ್ ಇಡ್ಲ ಮಲ್ಪರೆಗುಲ್ಲೆ ಮಾತೆರ್ನ ಸಪೋರ್ಟ್ ಪೋಡು ಸೊಲ್ಮೆಲು ಮಾತೆರೆಗ್ಲ.